ತೂಲೆ ಪ್ರತಿ ಒಂಜೆಟ್ಲ ಎಂಚ ಉಂಡು ಒಂದು ಮುಲ್ಪ ಒಂಜಿ ಉಂಡು ಉಂದುಲ ಕಪ್ಪೆ ಆತುಂಡು. ಹಾಯ್ ಮಾತಿರೇಗ್ಲ ಇನ್ನು ಕಾಂಡೆನೆ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಎನ್ನ ಚಾನಲ್ ಕೂಡ ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಂಚಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಪಂದು ಇಂಥ ವಿಡಿಯೋನ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಇನ್ನು ಈ ಸರ್ತಿ ನಿಕಲಿಗೆ ಸೀತಾಫಲ ತೋಜತ್ತೈತೆ ಗಿಡೊಟಿ ತಾತನಂದು ಸೀತಾಫಲ ಮಸ್ತ್ ಆತುಂಡು ದಾಯ ತೋಜಾದ್ ಜೀ ಪಂದಿತ್ತೆ ನಿಕಲಿಗೆ ಅವು ಮರತಡೆಗೆ ಪೋದು ತೋಜ ಅದ ಗೊತ್ತಾಪುಂಡು ತೋಜುಂಡದ ನಿಕಲಿಗೆ ಇಂಚ ಪ್ರತಿ ಒಂಜೆಟ್ಲ ಅಂಚ ಉಂಡು ಮೂಲೊಂಜುಂಡು ಅವಳು ಅಂಚನೆ ಒಂದು ತುಲೆ ನೆಟ್ಟಲ ಎಂಚ ಕಪ್ಪಾತನತೆ ಒಟ್ಟು ಪುರಿ ಇಪ್ಪುಂಡು ಓಲ್ ಅಲ್ಪ ಒಂಜುಂಡು ಐಟ್ಲ ಅಂಚನೆ ನೆಟ್ಟು ತುಲೆ ನಡುಟು ದೇಗ್ ಒಂದು ಕಲೆಗ ಕತ್ತಿ ಏನೀಕ್ ಹೆಂಗೆ ಇಪ್ಪಬೇಕಾಯ್ತು ಏನು ಹ್ಯಾಪಿನಿ ಒಂದು ಇಂಚ ಕಟ್ ಮಾಡ್ತಾರೆ ನಾಡಿ ತುಲೆ ತೋಜಲಿ ತುಲೆ ನೆಟ್ಟು ಜೀವಂತ ಪುರಿ ಬಲ್ತೊಂದುಂಡು ಈ ಸಲದ ಪೂರ ಸೀತಾಫಲ ಎಂಚನೆ ಆತೀನಿ ಓಪನ್ ಮಲ್ಪಿ ಒಂದು ಸೈಡ್ಲ ಆಯ್ಕೊಂಡು ಒಂದು ಸೈಡ್ ಉಂಡು ತೆಗೆ ಇಂಚಿ ತೋಜಲೆ ಅಲ್ಲ ಇಂಚೆಪ್ಪು ಒಂದು ತಿಂಡ್ರೆಗ ಪೂಜುವಾಗ ತೂಲೆ ಪ್ರತಿ ಒಂಜೆಟ್ಲ ಎಂಚ ಉಂಡು ಒಂದು ಮುಲ್ಪ ಒಂಜುಂಡು ಉಂದುಲ ಕಪ್ಪೆ ಆತುಂಡು. ಇನ್ನು ಮೂಜಿ ಕೊಯ್ತೆ ಮೂಜಲ ಹಾಲು ಪೋಯಿ ವರ್ಷ ಉಂಡತೆ ನಿಕ್ಕಲು ವಿಡಿಯೋ ಕಂಟಿನ್ಯೂ ತೂಪಿನಾಗಲೇ ಗೊತ್ತುಂಡು ಒಂದು ಪೂರ ಮಂಗೆ ತಿಂದು ಪೋದಿತ್ತ ಒಂಜಿ ದಿನ ಮಂಗೆ ಬರ್ತದೆ ಈ ಸರ್ತಿ ಮಂಗೆ ತಿಂತಜಿ ಇಂಚಾತುಂಡು ಆಂಡಲ ಎಂಚ ಪೂರ ಫ್ರೂಟ್ ಆದ ನಮಕ್ ತಿಂಡು ತಿಕ್ಕಂಡ ಮಾತ್ರ ಫಾಯ್ದ ಇಚಿಂದ ಆಂಡ ದಾಲ ಫಾಯ್ದ ಇಜ್ಜಿ ಇದು ಫ್ರೂಟ್ ಆಂಡಲ ಮಾತ್ರ ಮಸ್ತ್ ಎನ್ನ ಫೇವ್ರೇಟ್ ಒಂದು ಅಂಡ ತಿಂಡ್ರೆಗ್ ತಿಕ್ಕಜ ಆತೆಂದೆ ಪನುಲಿ ಪೂರ ಸೀತಾಫಲ ತೂಯರತ್ತೆ ಅವರೆಗೆ ಮಸ್ತ್ ಸೀತಾಫಲ ಆತುಂಡು ಮಾತೆಟ್ಲ ಅಂಚ ಒಂಜಿ ಪುರಿತ ಲೆಕ್ಕ ಉಂಡು ಅಂಚ ದೆಂಕಿ ಈ ಸರ್ದಿ ನಿಕ್ಲೆಗ್ ತೋಜಾರ ಇಷ್ಟ ಇತ್ತುಜಿ ಆಂಡಲ ಕೂಡ ಎನ್ನು ಬೊಡ್ಚಿ ದಾಯಕ್ ತೋಜದ್ಜಿ ಸೀತಾಫಲದ ಸೀಸನ್ ಅತೆ ಮಸ್ತ್ ಸೀತಾಫಲ ಆತುಂಡು ಈ ಸರ್ತಿ ಅಂಚ ಯಾನ್ ನಿಕ್ಲೆಗ್ ತೋಜಾಯ್ನೆ ತಿಂಡ್ರೆಗ್ ಆಪಿಲಕ ಇಜ್ಜಿ ಪೂರ ಉಲಾಯಿಡ್ ಪುರಿ ಇಪ್ಪುಂಡು ಪರಂದಿನ ಹಿಡ್ದು ಬೊಕ್ಕ ಅಂಚ ಅದು ಎನ್ಕ್ ಈ ಸರ್ತಿ ಇಷ್ಟಲ ಇತ್ತು ಆಂಡಲ ಕೂಡ ತೋಜಾಗ ಪಂದಿ ಅನ್ನಿಕಲೆ ತೋಜಾಯ್ನಿ ಮೂಲು ತಿರ್ತು ಒಂಜಿ ಐನಾಜಿ ಉಂಡು ಅವು ಒಂಚೂರು ಸಾಧಾರಣ ಉಂಡು ಅಂಡ ಅವಳ ಪರಂದರೆ ಆನಗ ಅಂಚ ಎಂಚಿನ ಆಪುಂಡು ಬಂದು ಗೊತ್ತುಜಿ ತೋಜಾಗ ಅವೆನ್ನ ತೂಲೆ ಅಂಚನಿಗಲೆ ಸೌಂಡ್ಗೆ ನೋಡದೆ ಒಂಚೂರು ಇಗ್ನೋರ್ ಮಲ್ಪಲೆ ಕಣಕ್ ಕಡ್ಪುನ ಸೌಂಡ್ ತುಲೆ ಒಂದೇಕ್ಲೆಡ್ ಒಂಚೂರು ಚೂರು ಪುರಿ ಕಮ್ಮಿ ಬಂಡ್ರಲ್ಲ ಇಜ್ಜಿ ನೆಟ್ಟುಂಡು ಅಲೆ ನೆಟ್ಟು ಏನು ಇಜ್ಜಿಂದ ಎನ್ನಿದ್ದೀನಲ್ಲೇ ನೆಟ್ಟಲ ಮೂಲು ಅಂಡ ಒಂದು ರೆಡ್ಡೆಟ್ಟು ತೋಜುಜಿ ಬೊಕ ಪ್ರತಿ ಒಂಜೆಟ್ಲ ಪುರಿ ಉಂಡು ಅದು ಆಯ್ಡ್ ಆತನ ಗೊತ್ತುಜಿ ನಿಗಲಿ ಇಲ್ಲಡ್ಲ ಸೀತಾಫಲದ ಮರ ಇತ್ತಣಂದ ಅಂಡ ಇಂಚ ಆತನ ಅಂಚನೆ ಯಾನೊಂಜಿ ರೆಸಿಪಿಲ ನಿಗಲ್ನೊಟ್ಟುಗಿನಿ ಶೇರ್ ಮಲ್ಪರೆ ಉಳ್ಳೆ ಅವು ದಾದಿತ್ತ ರೆಸಿಪಿ ಪಂದ್ ವಿಡಿಯೋ ಕಂಟಿನ್ಯೂ ತುಲ್ಯದ ಗೊತ್ತಾಪುಂಡು ಏನೋ ರೆಸಿಪಿ ಪಂದ್ ರಡ್ಡೆ ಸ್ಟಾರ್ ಫ್ರೂಟ್ ಉಂಡು ನೆಕ್ ದಾರ ಪುಳಿಲ ಪನ್ಪ ಒಂದು ಪುಳಿ ತೀಪೆ ರಡ್ಡುಲ ಮಿಕ್ಸ್ ಇಪ್ಪುಂಡು ನೆತ್ತ ಯಾನು ಮೆಣಸ್ಕಾಯಿ ಮಲ್ತೊಂದುಲ್ಲೆ ಇಜ್ಜಿನ ಗೊಜ್ಜು ಬಂದುಲ ಮಲ್ಪುವೆರ್ ಅವಲ ಆಪುಂಡು ಒಂದು ನಮ್ಮ ಡೈರೆಕ್ಟ್ ನಮಕ್ ನುಪ್ಪು ಪಾಡ್ದು ಉಂಡ್ರೆಗ್ಲ ಎಡ್ಡೆ ಆಪುಂಡು ಇಜ್ಜಿ ಒಂಜಿ ಸೈಡ್ ಡಿಶ್ ಆದ್ ಬೇತೆ ಕೈ ಪಿತ್ತುನ ಐತ ಒಟ್ಟುಲ ಎಡ್ಡೆ ಆಪುಂಡು ಒಂದು ರಡ್ಡೆನ್ ಕಟ್ ಮಲ್ತೊನು ಎಂಚ ಕಟ್ ಮಲ್ಪುಂಡು ತೋಜಾವೇನ ಮಸ್ತ್ ಶೋಕ್ ಆಪುಂಡು ಹೊರ ಟ್ರೈ ಮಲ್ತುಲೆ ಇತ್ತೆ ಸೀಸನ್ ಒಂದು ದಾರಪುಳಿ ಜಿಂಬುಳಿ ಪನ್ಪತೆ ಬಿಂಬುಳಿ ಪನ್ಪೆರ್ ಕೆಲವೆರ್ ಅವು ಪೂರ ಆಪಿನ ಸೀಸನ್ ಒಂದೆಟ್ ನಮ್ಮ ಮೆಣಸ್ಕಾಯಿಲ ಮಸ್ತ್ ಶೋಕ್ ಆಪುಂಡು ಪುಳಿ ವಸ್ತು ಏಪಲ ಪುಳಿಕ್ ಬೆಲ್ಲ ಬೂರ್ನಗ ಐತ ರುಚಿ ಮಸ್ತ್ ಎಡ್ಡೆತೆ ಅದು ಅಂಚಿನ ವಸ್ತುಡು ನಮ್ಮ ಮೆಣಸ್ಕಾಯಿ ಮಲ್ಪೊಡ ಮಸ್ತ್ ಎಡ್ಡೆ ಕುಕ್ಕು ತುಲೆ ಕಂಬಡೆಡ್ ಅಂಚನೆ ಕಂಚಲೋಡ್ಲ ಆಪುಂಡು ಯಾನ್ ರೆಸಿಪಿ ಪಾಡ್ದೆ ತೂತು ಚರಂದಂಡ ತುಲೆ ಪೂರ ಸ್ಟಾರ್ ಫ್ರೂಟ್ ಕಟ್ ಮಲ್ತಿಗೆ ತೊಂಡೆ ಇತೆನಿಕ್ ಮಸಾಲ ರೆಡಿ ಮಲ್ಪುಗ ನಮ
ಒಂಜಿ ಬಾಣಲೆ ದೀತೆ ಐಕೆ ಅನ್ನು ಒಂಜಿ ಅರೆ ಸ್ಪೂನ್ ದಾತು ತಾರೆದೆಣ್ಣೆ ಪಾಡ್ದೆ. ತಾರೆದೆಣ್ಣೆ ಯೂಸ್ ಮಲ್ಪಲೆ, ಬೇತೆ ಎಣ್ಣೆಲ್ಲ ಯೂಸ್ ಮಲ್ಪೊಲಿ. ಅಂಡ ರುಚಿ ಎಂಕ್ ತಾರೆದೆಣ್ಣೆದ ಮಸ್ತ್ ಎಡ್ಡೆ ಹಾಕೊಂಡು ಇತ್ತನೆಕ್ ಕಡಲೆಬೇಳೆ ಪಾಡು ಒಂಜಿ ಅರ್ಧ ಸ್ಪೂನ್ ದಾತು ನೆಕ್ಕಿ ಎದ್ದು ಬೋಡು ಆತೆ ಮಸಾಲ ರೆಡಿ ಮಲ್ಪುನು. ಎಕ್ಸ್ಟ್ರಾ ಮಸಾಲದಲ್ಲ ಮಲ್ತದಿ ಒಂದಿಜ್ಜಿ ಅಂಚ ನೆಕ್ಕಿ ಎದ್ದು ಬೋಡು ಆತೆ ಮಸಾಲನು ರೆಡಿ ಮಲ್ಪುಯಾನು. ಬೇಳೆ ಒಂಚೂರು ಕಾಯಿ ಒಂದು ಬತ್ತಿ ಬೊಕ್ಕ ಒಂಜಿ 1/4 ಸ್ಪೂನ್ ದಾತು ಮೆತ್ತೆ ಪಾಡೊಂದುಲ್ಲೆ ನೆಕ್ ಒಂದು ರಡ್ಡುಲ ಕಾಯಿದಾಯಿ ಬೊಕ್ಕ ಇತ್ತ ಒಂಜಿ 2 ಎಡ್ಡೆ ಮುಂಚಿ ಬೊಕ್ಕ ಒಂಜಿ 1/4 ಸ್ಪೂನ್ ದಾತು ಜೀರಿಗೆ, ಒಂಜಿ ಅರ್ಧ ಸ್ಪೂನ್ ದಾತು ಕೊತ್ತಂಬರಿ ಮಸಾಲ ಈತಿ ನನ್ನ ಖಾರಕ್ಕೆ ಬೋಡಿತಿನಾತು ಬ್ಯಾಡಗಿ ಮುಂಚಿ ಪಾಡೊಂದುಲ್ಲೇನು. ಬ್ಯಾಡಗಿ ಮುಂಚಿ ಎಡ್ಡೆ ಹಾಪಿನಿ ಖಾರ ಜಾಸ್ತಿ ಅಂಚವರೆ ಬಲ್ಲಿ ಉರಿ ಇತ್ತಿನ ಮುಂಚಿ ಪುಡ್ದುಲೆ ಅಂಚೆ ಪರ ಬಲ್ಲಿ ಬ್ಯಾಡಗಿ ಮುಂಚಿದ ಮಸಾಲನೇ ಮಸ್ತ್ ಶೋಕ್ ಹಾಪುಣ್ಣೆಕ್ ಒಂದು ಚಪ್ಪೆ ಬೊಕ್ಕನೆಕ್ ಒಂಜಿ ಅರ್ಧ ಗಡಿ ತಾತು ಗೋಂಟು ತಾರೆ ಪಾಡ್ದೆ ನೀರ್ದ ತಾರೆಲ್ಲ ಪಾಡು ಬೊಕ್ಕ ಒಂಚೂರು ಮಂಜಲ್ ಪಾಡ್ದು ಗ್ರೈಂಡ್ ಮಾಡ್ತೊನೆ ಅಲ್ಲಿ ಅರೆಪು ರೆಡಿ ಆತುಂಡು. ನೆಕ್ ಪಜ್ಜಿ ತಾರ ಎಲ್ಲ ಪಾಡೊಲಿ ಇತ್ತೆ ಅವೇ ಬಣಲೆಗ್ ಕೂಡ ಒಂಜಿ ಸ್ಪೂನ್ ದಾತು ಎಣ್ಣೆ ಪಾಡ್ದು ಕೂಡ ಒಗ್ಗರಣೆಗ್ ಒಂದುಲ್ಲೆ ಎಣ್ಣೆ ಚೂರು ಸರಿ ಬೆಚ್ಚಾಯಿ ಬೊಕ್ಕ ನೆಕ್ ಸಾಸಿಮಿ ಪಾಡುಂಡೆ. ಸಾಸಿಮಿ ಪುಡ ಈ ಬೊಕ್ಕ ನೆಕ್ ಬೇರ್ ಸೊಪ್ಪು ಪಾಡುವೆ. ಒಗ್ಗರಣೆಗ್ಲ ಜಾಸ್ತಿ ದಾಲ ಪಾಡೋಡು ಪಂದಿಚ್ಚಿ ಬೇತೆ ಇತ್ತೆ ದಾರ ಪುಳಿ ಸ್ಟಾರ್ ಫ್ರೂಟ್ ಉಂಡತೆ ಕಟ್ ಮಲ್ತಿತ್ತೆ ಅವೆ ನೆಕ್ ಪಾಡೊಂದುಲ್ಲೇನು. ಒಂದೊಂದು ಚೂರು ಪೊರ್ತು ಎಣ್ಣೆಡು ಬಾಡೋಡು. ಒಂದು ಒಗ್ಗರಣೆಗ್ ಎಣ್ಣೆದ ಬದಲು ನಿಗುಲು ನೇಟ್ ಮಲ್ತರಡಲ್ಲ ಆಪುಂಡು ಅವು ನಿಕಲೆಗ್ ಬುಡ್ನ ಎಣ್ಣೆ ಅಂಡ ಎಣ್ಣೆ ಪಾಡೋಲಿ ನೆಯ್ಯಿ ಅಂಡ ನೆಯ್ಯಿ ಪಾಡೋಲಿ ಅವು ನಮ್ಮ ಚಾಯ್ಸ್ ಮಲ್ಪುಂಡು ನಮಕ್ ಇಷ್ಟ ಆಪುಂಡು ಐಟ್ ಮಲ್ತದ್ಗೆ ತೊನ್ಲೆ. ಒಂತುಲಿ ಒಂಚೂರು ಫ್ರೈ ಆವನ್ ಬತ್ತನ ಚೂರು ಕಲರ್ ಚೇಂಜ್ ಆವಡ್ನೆತ್ತ ಪಜ್ಜಿ ಇತ್ತಿನ ಒಂಚೂರು ಫ್ರೈ ಆವಡು ಅದ ಮಟ್ಟ ಫ್ರೈ ಮಲ್ತೊಂಗವನೇನು. ಇತ್ತೆ ಅವು ಜಿಂಬುಳಿ ಬಂದೊಂಜಿ ಕಿಂಜ ಇಪ್ಪುಂಡು ಅವು ತೂವರೆ ನೆಟ್ಟ ಲೆಕ್ಕ ಮಲ್ಲ ಹತ್ತು ರುಚಿಗೆ ಬೋಟ್ ಐನದು ಉಪ್ಪುಲ ಪಾಡುಂಡೆ. ಐತಲ ಮೆಣಸ್ಕಾಯಿ ಹಾಪುಂಡು ಮಸ್ತ್ ಶೋಕ್ ಹಾಪುಂಡು ನಿಕಲ ಏರಿಗ್ಲ ಇಷ್ಟ ಉಂಡು ದಂಡ ಕಮೆಂಟ್ ಮಲ್ತಾಡ ನೆಕ್ಸ್ಟ್ ರೆಸಿಪಿ ಅವಳ ಶೇರ್ ಮಲ್ಪುವೆ. ಒಂದು ಪುರತ್ತುಲೆ ಸಿಂಪಲ್ ರೆಸಿಪಿ ನೆಕ್ ಒಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರು ಪಾಡ್ಗ ದಾಯ್ ಪಂಡವು ಎಣ್ಣೆ ದೊಟ್ಟುಗಿತ್ತೆ ಫ್ರೈ ಆತನ ನಾನು ಚೂರು ಬೇಯ್ಯರ ಇತ್ತಂಡ ಬೇಯ್ದಿಪ್ಪುಂಡವು ಫ್ರೈಟೆ ಇತ್ತೆ ಪುಳಿ ನೀರು ಪಾಡೊಂದುಲ್ಲೇನು. ಒಂದು ಪುಳಿ ಬೊಕ್ಕ ತೀಪೆ ಉಪ್ಪುಂಡತೆ ಅಂಚದ್ದು ಮಸ್ತ್ ಎಡ್ಡೆ ರುಚಿ ಹಾಪುಂಡು. ನುಪ್ಪುಗ್ಲ ಲಾಯ್ಕ್ ಹಾಪುಂಡು. ನುಪ್ಪುಗ್ ಬೇತೆ ಕೈ ಪಿತ್ತಂಡು ಆಯ್ತೊಟ್ಟು ಒಂಜಿ ಸೈಡ್ ಡಿಶ್ ಆದ್ಲ ಒಂದೇನು ಯೂಸ್ ಮಲ್ಪೊಲಿ. ಇತ್ತೆ ನೆಕ್ ಬೆಲ್ಲಲ ಪಾಡುವೆ ಒಂದು ಗಡಿ ಬೇಯೊಂದಿಪ್ಪ ನನ್ನ ಪುಳಿ ಬೆಲ್ಲ ಪಾಡೋಡು ಒಯ್ತು ನೋಡು ಗಡಿ ಒಯ್ತು ಉಂಡತೆ ಬಿಂಬುಳಿದ ಗಡಿ ಅದಕ್ಕೆ ಗಡಿಟ್ಲ ಲಾಯಕ್ ರುಚಿ ಇಪ್ಪುಂಡು. ನಮ್ಮ ಅರೆಪು ಕೊದ್ದಿದಾಯಿ ಬೊಕ್ಕ ಪುಳಿ ಬೆಲ್ಲ ಪಾಡಿಯಡ ಅರೆಪೆ ಜಾಸ್ತಿ ಅದು ಪುಳಿ ಬೆಲ್ಲದ ಟೇಸ್ಟ್ ಬರ್ಪುಂಡು. ಬೇಯ್ತದ ಪೂರ ರೆಡಿ ಆತನಂತೆ ಕಡೆದಿತ್ತನ ಅರೆಪು ಇತ್ತಿನ ನೆಕ್ ಪಾಡುವೆನು. ನೀನು ಮಸ್ತ್ ತೆಳುವಾದ ಮಲ್ಪೂಜಿ ಮತ್ತೆ ದಪ್ಪನೆ ಮಲ್ಪೇನು ವಾ ಅದಕ್ಕೆ ಮಲ್ಪೆ ಬಂದು ನೀರು ಪೂರ ಪಾಡ್ದು ಬೊಕ್ಕ ತೋಚಾವೆ ಈ ಅದ ಇಪ್ಪಡು ಒಂದು ಕಡಲೆಬೇಳೆ ಪೂರ ಪಾಡ್ದಿನ ಅದೇ ಬೊಕ್ಕ ದಪ್ಪ ಹಾಪುಂಡು ಅರೆಪು ಕೊದ್ದಿದಾಯಿ ಬೊಕ್ಕ ಇತ್ತು ಅರೆಪು ಕೊದ್ದಿ ಒಂದುಂಡು ನೆಕ್ ಒಂಚೂರು ಕಸೂರಿ ಮೆತ್ತಿ ಪಾಡುವೆ ನೆಕ್ಲಗೆ ಇಷ್ಟ ಎತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡೋಲಿ ರೆಡಿ ಆಣ್ತುಲೆ ನನ್ನ ಗ್ಯಾಸ್ಲ ಆಫ್ ಮಲ್ಪುಗ ಕೊದ್ದಿದ್ರೆ ಪಟಾಪಟ್ ಜಟ್ಪಟ್ ಆಂಡ್ ಚಿರ ಒಂದು ವಿಡಿಯೋ ನಿಕ್ಲಿ ಇಷ್ಟ ಆದಿಪ್ಪುನ್ವೆ ಇಷ್ಟ ಅಂಡ ಒಂಚೂರು ಲೈಕ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಒಂದುಲರ ನಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ಓಕೆ ಬಾಯ್.